ಬಂದ್ ಸುರುಕಾದ ಶ್ರೀಕೃಷ್ಣ ಪರಮಾತ್ಮನು ಮನಸಾರಿ ಸ್ಮರಿಸೊಂದು ಅಂಚನೆಯನ್ನು ಜನ್ಮ ಕಾಂಡ್ರಾಣಿಂಚಿನ ಪೆದಿ ಅಪ್ಪೆಮ್ಮನು ಮನಸಾರಿ ಸ್ಮರಿಸೊಂದು ವೇದಿಕೆ ಮಲಮಲ್ಲ ಗಣ್ಯರುಳ್ಳಿರು, ಅಂಚನೆಯನ್ನ ಜಿಂಜ ಮಿತ್ರರಾಯಿನಂಚಿನ ಸತೀಶರುಳ್ಳಿರು. ನೇಗಂಡ ಯಾನ್ ಎಂಚಿನ ಮಾತ ಪನೋಡ ಐನ್ ಸುರುಟೆ ಯಾರು ಪಂಡದು ಬಿಡ್ತೇರು. ಅಂಚದ ಪಣಿಯರದಾಳ ಬಾಕಿಜಿ. ಆಂಡ ಯಾನ್ ಇಡೇ ಬರ್ಪುನ ಪೊಸತ್ತತ್ತು ನೇರ್ದುಂಬು ಆಟಿದ ಕಾರ್ಯಕ್ರಮಲ ಬತ್ತದು ನಿಕಲ ಖುಷಿಟ್ ತೆಲ್ತದು ಬತ್ತದು ಪೋತಿನೆ. ಇನಿ ಬನ್ನಗ ಮನಸ್ಸಿಗೆ ಬೇಜಾರಾಪುನು, ಹಾಸ್ಯ ಕಲಾವಿದೆ ಆಪುನ ತಪ್ಪ ಬಾರಿ ಮನಸ್ಸಿಗೆ ದಾದಾಂದು ಕೇಂಡ. ಹಾಸ್ಯೋಡು ಅಂಚಿನ ಹಾಸ್ಯಲು ಏತೋ ಮಲ್ತದು ಪೋತುಂಡು. ಯಾನು ಕೋಡೆ ಮುರಣಿ ಮಲ್ತಿನಂಚಿನ ಹಾಸ್ಯ ವಾ ಒಂಜಿ ನಮ್ಮ ಧರ್ಮಗಾವಡು ಯಾನು ಬೇಜಾರು ಕೊಡ್ತಿನ ಎತ್ತು ಐಟ್ ಧರ್ಮದ ವಿಷಯ ಉಂಡಾಂದು ಕೇಂಡ ಇಚ್ಚಿ. ನಿಜವಾದ ವೇಷಭೂಷಣ ಅದುಪ್ಪು. ವೇಷ ಎಂಚಿನ ಅಂದು ಕೇಂಡ, ಅವು ಯಾನು ಕೆಂಪು ಕುಂಟುಲ ಕೆಂಪು ಶರ್ಟ್ ಪಾಡ್ದಿತ್ತೆ. ಅವು ದಾಯಿಕೆಂದು ಕೇಂಡ ಕೆಮರಗೊಂಜಿ ಪೊರ್ಲು ತೋಜೆರ ಬೋಡಾದು ಮಾತ್ರ. ಜ್ಯೋತಿಷ್ಯಂದು ಪನ್ಪುನಾಯಿ ರೋಡ್ಡು ಪೋಪುನ ಜ್ಯೋತಿಷ್ಯ ಉಲ್ಲೆ, ಇಲ್ಲಲ್ ಪನ್ಪುನ ಜ್ಯೋತಿಷ್ಯ ಉಲ್ಲೆ, ಅಷ್ಟಮಂಗಳ ಪ್ರಶ್ನೆ ದೀಪನಾಗಿಲ್ಲ ಜ್ಯೋತಿಷ್ಯನೇ ಪನ್ಪುನಿ ಅತ್ತಂದಾಂಡ ತಂತ್ರಿ ದಾಕ್ಲ ಅಂಚಿನ ಮಾತ ಉಲ್ಲೇರು. ಆಂಡ ಯಾನ್ ಎಲ್ಲಿ ಒಂಜಿ ಜ್ಯೋತಿಷ್ಯ ಮಲ್ತಿನೇಟಿಂಕ್ ಆ ರೀತಿ ಯಾನ್ ಧರ್ಮಗು ನಿಂದನೆ ಮಲ್ತೆ ಪನ್ಪುನ ಯಾನ್ ನಿಜವಾದ ಮಲ್ತೀಜಿ. ಆಂಡ ಜನಕುಲ ಐನ್ ದಾಯಗ್ ತಿರ್ತು ಬತ್ತೀರಿ ಇಂಕ್ ತೆರಿಯಂದು. ಆಂಡ ಏನಾಡು ತಪ್ಪಾದಿತ್ತಂಡೆ ಯಾನ್ ಖಂಡಿತವಾದ್ಲ ಕ್ಷಮೆ ಯಾಚನೆ ಮಲ್ಪುವೆ. ಯಾನ್ ನೇನು ತುಂಬೆ ಕಾಂಡನೆ ಪೋದು ವಾಲ್ಟರ್ಡ ಪಾತೆರ್ದು ವಾಲ್ಟರ್ ನಂದಳಿಕೆ ನಿಜವಾದ ಜ್ಯೋತಿಷ್ಯ ಹಾಸ್ಯ ಅರೆಗ್ ಮಲ್ಪುನ ಇಷ್ಟ ಇಜ್ಜಾಂಡ್. ಅಪ್ಪಗೆ ಯಾನ್ ಪಂಡೆ, ಕೊರೋನಾ ಬೈದಂಡು. ಕೊರೋನಾ ಬನ್ನಗ ಜನಕ್ಕುಲ್ನ ಮಾತೆರ್ಲ ಪನ್ಪೇರು, ಇರ್ನ ನಕ್ಷತ್ರ ಇಂಚ, ಇರ್ನ ರಾಶಿ ಇಂಚ, ಇರೆಗ್ ಪೋಯಿನಲ್ಪ ಲಕ್ಷ್ಮಿ ಒಲಿವಲ್, ಇರೆಗ್ ಶನಿ ಪತ್ತದೆ, ಅಂಚ ಇಂಚ ಪನ್ಪೇರು. ಅಪ್ಪಗೆ ಇತ್ತೆದ ನಕ್ಷತ್ರ ಮಾತೆರ್ನ ಒಂಜಾದ ಮಾತೆರೆಗ್ಲ ಶನಿ ಪತ್ತದನ? ಅಪ್ಪ ಇತ್ತೆ ಅಪ್ಪಗ ನಕ್ಷತ್ರ ಇಜ್ಜ? ನಕ್ಷತ್ರ ಉಂಡು. ಅಪ್ಪಗ ನಮ್ಮ ರಾಶಿ ಫಲಕೆಯನ್ನು ತಪ್ಪ ಒಂದು ಹಾಸ್ಯೋಡು ನಮ್ಮ ಕೊನೆ ಈ ಪನ್ಪುನ ರೀತಿಡ್ ಅವು ಮಲ್ಪೆರೆ ಪೋತೀನಿ ಪೋನಗ ಆ ಪ್ರಶ್ನೆ ಅವಳು ಬತ್ತಿನೇ ಇಜ್ಜಿ, ಅವು ಬೇತಿನೇ ಅದು ಪೋಂಡು. ಆಂಡ ಏರೆಗ್ಲ ಧರ್ಮಗಾವಡು ನಮ್ಮ ಜಾತಿಗಾವಡು ನಿಂದನೆ ಮಲ್ತಿನ ಯಾನತ್ತು. ಯಾನ ದಾಯಕನ್ ಕೇಂಡ, ಯಾನ್ ನಿಜವಾದ ಹಿಂದೂ ಧರ್ಮಡು ಪುಟ್ನಾಯೆ. ಎನ್ನ ಹಿಂದೂ ಧರ್ಮకు ತೊಂದರೆ ಆಪುನಿಂದಾಂಡ ಯಾನ್ ಎನ್ನ ಅಪ್ಪಿಗೆ ಮಲ್ತಿನ ಅನ್ಯಾಯ. ಅಪ್ಪೆಂದು ಪಂಡ ಆಯನ ಧರ್ಮ, ಆಯನ ಧರ್ಮಗೇತ ಗೌರವ ಕೊರ್ಪೇನ ಆತೆ. ಆಯೆ ఆయన ಧರ್ಮಗೇತ ಗೌರವ ಕೊರ್ಪೇನ ಆಯನೆ ಆಯನ ಅಪ್ಪೆಗಲ ಆತೆ ಗೌರವ ಕೊರ್ಪೆ. ಎಂಕ್ಲೆ ಪೆದಿ ಅಪ್ಪೆ ಎಂಚ ಬುದ್ಧಿ ಕೊಡ್ತೀರಂದು ಕೇಂಡ, ಒಂದು ನಿನ್ನ ಅಮ್ಮೆ ಮಗ ಅಂದು ಪಣ್ಣ ಅರೆ ಅಮ್ಮೆ ಎಂದು ತೋಚಿಪಾದಿರ ಆರೆನ್ ಅಮ್ಮೆ ಅಂಚ ನಡತಿನಕ್ಲೆ. ಎಂಕಲೆ ವಾ ಧರ್ಮಗುಲ ನಿಂದನೆ ಮಲ್ತಿಜ್ಯಾನು. ಅಣ್ಣ ಮಲ್ತಿ ಲೆಕ್ಕ ತೋಜಿತ್ತಂಡಲ ಐಕಲ ಕಾಂಡೆನೆ ಪೋದು ದೈಜಿ ವರ್ಲ್ಡ್ ಚಾನಲ್ಡ್ ಕುಲ್ದು ತೇಗಂದು ಕೇಂಡ, ಎಂಕ್ ನಿಖಲು ಮುಖ್ಯ, ಎನ್ನ ವೀಕ್ಷಕರು ಮುಖ್ಯ. ಯಾನ್ ಇನಿ ಮುಲ್ಪ ಉಂತುದೆ ಎಂದಾಂಡ ಅತ್ತೆಂದಾಂಡ ಬಾಲಕೃಷ್ಣ ಮಂದಿರದಕ್ಲೆ ಏನನ್ನು ತರ್ಪಾವಡುಂದಾಂಡ ಎನ್ನ ಅರ್ಹತೆ ಯೋಗ್ಯತೆಯನ್ನು ತೂದು ತರ್ಪಾವಣಿ. ಏನು ದಾಲ ಇತ್ತೆಂದ ಮಾರ್ಗೋಡು ಪೋಪುನ ಏನು ಕಂತು ಕುಲ್ಲಾವಿರ ಮುಲ್ಪ ಇಜ್ಜತೆ. ಅಂಚಾದ ಏನನ್ನು ಗೌರವ ಕೊಡ್ತೀರಿ. ಎಂಕಲ ಬಾಲಕೃಷ್ಣ ಮಂದಿರದ ಮಿತ್ತು ಭಾರಿ ಗೌರವ ಉಂಡು. ಅಂಚಾದ ಏನು ಮುರಣಿ ಬಣ್ಣ ಖುಷಿಟೆ ಒತ್ತೊಂದೆ. ಪ್ರವೀಣರ್ ಪನ್ನಗ ಯಾನ್ ಒಯ್ಕಲ ಆ ಪೂಜಿಂದ ಪಂತಿಲ್ಲ ಇಜ್ಜಿ. ಓ ಇಂಚಿಪ್ಪ ಕೊಂಜಿ ಶಾಪ್ ಓಪನ್ ಆಂಡ್ ಹೈವೇಡ್. ಅಪ್ಪಕ ಸಮೇತ ಯಾನ್ ಬತ್ತದ ಮಾತಿರೆಲ್ಲ ತೆಲಿಪಾದ್ ನಲಿಪಾದ್ ಪೋತಿನೆ. ಅಂಡ ಎಂಕ್ ಇಡೆ ಬಂದ್ರೆ ಆನಾಗ ಇನ್ನೊಂಜಿ ಬೇಜಾರಂದ ಅನ್ಸೆ, ಎಂದ ಇಂಚ ಮಲ್ತೆ, ಏನಾಡು ತಪ್ಪ ಆಂಡ. ಅಂಡ ವೀಡಿಯೋ ತೂಯಿನಕ್ಲು ಮಾತೆರ್ಲ ಎಂಕ್ ಬೆರಿಬೊಟ್ಟುದು ಪಣೊಂದುಲ್ಲೇರಿ. ಅಲ್ವಿಂದ ಅಂಚಿನ ಆಯ್ತು ಆತಿಜಿ. ಅವು ದಾಯಗ ಅಂಚ ಉಮ್ಮ ಇರ್ನ ಮಿತ್ತು ಕೇಸ್ ಮಲ್ತೇರಿಗೆ? ಕೇಸ್ ಎನ್ನ ಮಿತ್ತಂದತ್ತು, ಮಾತೆರ್ನ ಮಿತ್ತಲ ಮಲ್ಲ ವಿಷಯದ ಅಲತ್ತವು. ಏನದಾಲೆ ಏರೆಲ್ಲ ಮರ್ಡ್ರ್ ಮಲ್ತಿನ ಅತ್ತು. ಆಂಡ ಧರ್ಮದ ಮಿತ್ತದಾಲ ತತ್ತದ ಪಾತೆರಿಂದ ಅಂಡ ಅವೇ ಮಲ್ಲ ಕೇಸ್. ಅಂಚಾದ ಯಾನೈಕ್ ಸಾರಿ ಕೇಣದೆ. ಇತ್ತೆಲ್ಲ ನಿಕಲ್ನ ಪನೊಂದುಲ್ಲೆ. ಯಾನ ನನ ದುಂಬಗ್ ಅಂಚಿನ ವೇಷ ಬರ್ಪುನಿಂದಾಂಡ ಭಾರಿ ಆಲೋಚನೆ ಮಲ್ತದೆ ಮಲ್ಪದ. ಯಾಕಂದ್ರೆ ಕೇಂಡ ನಮ್ಮಕ್ಲೆ ಮನಸ್ಸಿಗೆ ಬೇಜಾರಾಪುನಿಂದಾಂಡ ಅವು ಎಂಕ್ ಆಶೀರ್ವಾದ ಕೊರ್ಪುನಕ್ಲೆ ಎಂಕ್ ಮುನಿಪೇರಿಂದಾಂಡ ಆ ವೇಷ ಬೋಡ. ಅಂಚಾದ ಏನ ನನ ದುಂಬಗ್ ಅಂಚಿನ ತಪ್ಪು ಮಲ್ಪುಜಿಂದು ಈ ಬಾಲಕೃಷ್ಣ ಮಂದಿರೋಡು ಉಂತುದು ಪನೊಂದುಲ್ಲೆ. ದಾಯಕೆಂದು ಪಂಡ ಒಂಜಿ ಕಲಾವಿದೆ ಆವೊಡುಂದಾಂಡ ಅವು ಏತೋ ವರ್ಷದ ಕನ. ಯಾನ್ ಏತೋ ವರ್ಷಲಾಂಡ್ ರಂಗಭೂಮಿಗೆ ಬರ್ತದೆ. ಏತೋ ವರ್ಷಡ್ದಿಂಚಿ ನಿದ್ರೆ ಕಜೆಡ್ದು ಏತೋ ಜನಕುಲೇನ ಮನಸ್ಸಿನ ಗೆಂದಿನೆ ಅಕಲ್ನ ಮನಸ್ಸಿಗೆ ಬೇಜಾರಾಪುನಿಂದಾಂಡ ಎಂಕಲ್ ಏತ್ ತೆಲಿಪಾವ ತುಲಿ ಆತೆ ಇಲ್ಲಲ್ ಕುಳ್ದು ಆಲೋಚನೆ ಮಲ್ಪ ಬೇತಕಲ್ ತೆಲಿಪೆರೆ ಅವು ಅಕಲ್ ಮರಲೆಲ್ಲಕ ಬರ್ಪೇರು ಪೋಪೇರೆ ಅಂಚತ್ ನಮ್ಮ ಒಂಜಿ ವರ್ಡ್ ತತ್ತನಲ್ಲ ನಮ್ಮ ನಾಲೈನ ನಮ್ಮ ರಪ್ಪ ಅಗ್ಯುವ ಯಾನ್ ತಪ್ಪು ಮಲ್ತೆ ಪಂಡದು ಅಂಚಿನ ಎಂಕ್ ದೇವೇರು ಒಂದು ಕೊಡ್ತೇರಿ ಐಡ್ದಾದ ನಿಕಲ್ನ ಆಶೀರ್ವಾದ ಎಂಕ್ ಉಂಡು ಇಜ್ಜಿಂದಾಂಡ ಯಾನ್ ಈ ಎತ್ತರಗು ಬೆಳೆಯರ ಸಾಧ್ಯನೇ ಇಜ್ಜಿ. ಯಾನ್ ನೇರ್ ದುಂಬುಲಾಪಂತೆ ಯಾನ್ ಒಂಜಿ ಬಡ ಎಂಕ್ ಬ್ಯಾಕ್ಗ್ರೌಂಡ್ ಏರ್ಲ ಇಜ್ಜಾಂಡ್ ಎನ್ನ ಅಪ್ಪೆ ಅಪ್ಪೆ ಬೊಕ್ಕ ಅರ್ನ ತಂಗಡಿ ಮೆಗದಿ ಬಲಿ ಅತ್ತಂದಾಂಡ ಎಂಕ್ ಮಲ್ಲ ಮಾಮುವ ಆಯನ ಸಿದ್ದಮ್ಮೆನ ಏರ್ಲ ಇಜ್ಜಾಂಡ್ ಎಂಕ್ಲೆ ಆಂಡ ಎಂಕ್ಲೇನ ಪ್ರಯತ್ನೋಡ್ದಾದು ಈತ ದುಂಬು ಬೈದೆ ಆಂಡ ಎಂಕ್ ಪ್ರಯತ್ನೋಡು ದುಂಬು ಬರೋಡೊಂದು ಆಂಡ ಐಕ್ ಎದುರು ಬೊಟ್ಟುದು ತಾಟಿ ಬೊಟ್ಟುದು ನಕಲು ಆವಡು ವಿಸಿಲ್ ಪಾಡ್ದಿನ ಆವಾಡು ಎನ್ನ ಬೆರಿ ಬೊಟ್ಟುದು ನಕಲು ನಿಕ್ಕುಲು ಅಂಚಾದು ನಿಕ್ಲೆಗ್ ಮನಸ್ಸಿಗೆ ಬೇಜಾರು ಆವಂದಿಲೆಕ್ಕ ಯಾನ್ ನನ್ನ ದುಂಬಗಲ ಉಪ್ಪು ಅಂದ್ ಪನ್ಪೆ ಯಾನ್ ನನ್ನ ಹೆಚ್ಚ ಪಾತೆರ ಪೋಪುಜಿ ದಾಯೆಗಂದ್ ಕೇಂಡ ಇತ್ತೆ ಈ ಜನ ಫೋನ್ ಮಲ್ಪ ಪಂತನ್ ಮಲ್ಪುಂಡು ಅಜ್ಜ ಆ ಜನ ಒಂಜಿ ಜನ ಫೋನ್ ಮಲ್ಪ ಅಂತ ಅಂಚ ಅವಳು ಏನನ್ನ ಕಾತೊಂದುಲ್ಲೆರ್ ಯಾನ್ 5 ಗಂಟೆಗೆ ಒಂಜಿ ತಿಕ್ಕು ಬರ್ಪೆ ಅಂದ್ ಪಂತೆ ಅವಳು ಪೋದು ಅವಳು ಅಕಲ್ನ ವಿಷಯಡು ಪಾತೆರ್ರೆ ಆತೆ ಅತ್ತಂದ ಬೇತೆ ದಾಲ ಇಜ್ಜಿ. ಯಾನ್ ನಿಜವಾದ ಪ್ರವೀಣರೇ ಕಾಂಡಿನೆ ಪಂತು ಕೋಡೆ ರಾತ್ರಿ 9 ಗಂಟೆ ಹಿಡ್ದು ಬಕ್ಕ ಮನಸ್ಸುಡು ಭಾರಿ ಬೇಜಾರಾತದೆ ದಾಯೆ ಬೇತೆಕ್ಕಲ್ ಲೆಕ್ಕ ಅತ್ತೆ ಎಂಕಲೆ ಎಂಕಲು ಉಪ್ಪುನ ರೀತಿಯೇ ಬೇತೆ ಎಂಕಲು ಬೇತೆಕ್ಲಿ ಗೌರವ ಎಂಚ ಕೊರೊಡು ಅವಿನ ಎಂಕಲು ತೆರಿಯೊಂದಿನ ಅಕಲೆ ಜೋರು ಬಡ ಅನಕಲೆ ಎಂಕ್ಲೆ ಬಡ ಪುಂಡು ಪನ್ಪುಜ ಎಂಕಲೆ ಅಂಚಿನ ಮನಸ್ಸು ಇತ್ತಿನ ಅಕಲೆ ಬೊಕ್ಕೊರಿಯಗ್ ಬೇನೆ ಕೊರಿಯರ್ ಎಂಕಲ್ ತಯಾರುಳ್ಳನೆ ಇಜ್ಜಿ. ಅಂಚಾದ ಕೋಡೆ ರಾತ್ರಿನೇ ಯಾನು ಪ್ರವೀಣ್ ಅಣ್ಣಗ್ ಪನ್ಪುನೆ ಬೊರ್ಚಿ ಯಾನು ಇನ್ನಿ ಕಾರ್ಯಕ್ರಮ ಬರ್ರ ಆಪುಜಿ ಏರನಾಂಡ ಒರಿಯನ ಲೆಪ್ಪುಲೆ ಅತ್ತಂದಾಂಡ ನಿಕಲು ಕಾರ್ಯಕ್ರಮ ಪೊರ್ಲುಡು ಮುಗಿಪುಲೆ ಇಂದ್ ಎಂಕ್ ಪನ್ತೊಲಿ ಆಂಡ ಪನ್ಪುಜಿ ದಾಯೆಗಂದ್ ಕೇಂಡ ಬಾಲಕೃಷ್ಣ ಮಂದಿರದಕಲ ಮುಲ್ಪದ ಭಕ್ತರಾವಡು ಅತ್ತಂದಾಂಡ ನಮ್ಮ ಸಮಿತಿಡು ಉಪ್ಪುನಕಲಾವಡು ಏತ್ ಗೌರವ ಕೊರ್ದು ವ್ಯಾಪಲ ಗೌರವ ತಿಕ್ಕುನ ಮಲ್ಲತ್ತಿಗೆ ಗೌರವನ ಒರ್ತೊನ್ನ ಮಲ್ಲಗೆ ಐನೆ ಅಂತಿರಿಯೊಂದ್ರೆ ಅಂಚಾದ ಇನಿ ಬಾಲಕೃಷ್ಣ ಮಂದಿರದ ಕೃಷ್ಣ ಜನ್ಮಾಷ್ಟಮಿದ ಪೊರ್ತುಗು ನಮ್ಮ ನಿಜವಾದ ಅದ್ದೂರಿಯಾದ ನಡಪೊಡಾಯಿನಂಚಿನ ಕಾರ್ಯಕ್ರಮ ಈ ಕೊರೋನಾಡ್ದಾದ ನಮ್ಮ ಈತೆ ಜನ ಒಂಜಿ ಲೆಕ್ಕೊಡು ಬತ್ತದು ಈ ಕಾರ್ಯಕ್ರಮ ಮುಗಿತೊಂದುಲ್ಲ. ದೇವರೆಗ್ಲ ಗೊತ್ತುಂಡು ದಾಯೆಗಂದ್ ಕೇಂಡ ಕಷ್ಟ ಸುಖ ಕೊರ್ಪುನಿ ದೇವೇರು ಅಂಚಾದ್ ಎಲ್ಲದ ದಿನ ನೇಡ್ದು ಮಲ್ಲ ದುಂಬೆಂಚ ನಡತೊಂದಿತ್ತಿನ ಐಡ್ದಿಲ ಅದ್ದೂರಿಯಾದ ಆ ಶ್ರೀಕೃಷ್ಣ ಪರಮಾತ್ಮೆ ಈ ಕಾರ್ಯಕ್ರಮ ನಡಪಾವಿರ ಪನ್ಪುನಂಚಿನ ವಿಶ್ವಾಸ ಉಂಡು. ಅವೆಡ್ದಾದ ಮಾತೆರೆಗಲ ಶ್ರೀಕೃಷ್ಣ ಪರಮಾತ್ಮೆ ಎಡ್ಡೆ ಮಲ್ಪಡಂದು ಎನ್ನ ರಡ್ಡು ಪತೇರು ಮುಗಿಪ ಎನ್ನ ರಡ್ಡು ಜೋಕ್ಲಿ ಕೊರ್ದು ಪಕ್ಕ ಪೋ ಕೊಂಜಿಂದಿ ಅಯ್ಯೋ ದೇವಾ నువ్వు ಪನ್ಪಾಯ್ಜಿ ನಕಲೆ ಮನಸ್ಸು ಸಮಾಧಾನ ಅಜ್ಜಿ ತೋಜ ಐಕ್ ಪಂಡಿ ಯಾನ್ ಇಜ್ಜಿನ್ನಲ್ಲ ಇತ್ತ ಅವೇ ನೆಟ್ಟು ಉಳ್ಳೆ ತೇಕೆಂದು ಕೇಂಡ ಎನ್ನ ಮಿತ್ ಧರ್ಮಕ್ಕೆ ಅಪವಾದ ಬೈದನ ನಾಡಾಯಿನ ಎದುರು ಸಾವನಂಚಿನ ಶಕ್ತಿ ಬೋಡು ಶಕ್ತಿಯಿಂದ ಪಂಡ ಎಂಚಲ ಪೋಲಿ ಇದು ಬೇತೆ ಕ್ಲಾತನ ಪಂತುವೇರು ಆ ಎಂಚಿನ ಮಲ್ಲ ವಿಷಯ ಆ ಪಾತ್ರೆ ತನ್ನ ಮಲ್ಪುಗ ಯಾನ್ ಅಂಚತ್ತು ಪಂಡ್ಬಿಡು ಯಾನ್ ಒಂಜೊಂಜಿ ಮನಸ್ಸುಗಳ ಬೇಜಾರು ಆವಂದಿಲಕ ನಡತಿನಾಯೆ ಎನ್ನ ಮಿತ್ತ ಮನಸ್ಸು ಕೆಲವರಿಗೆ ಬೇಜಾರಪ್ಪು ಅರವಿಂದ ಬೋಳಾರ್ ಬೈಟು ಕೊರ್ಪು ಜೇರಂದು ಯಾನು ಬೈಟು ಕೊರ್ಪು ನೇನು ಉಂತಾದೆ ಒಂದು ದಾಯಿಗಂದು ಕೇಂಡ ಒಂಜಿ ಪೊಂಜು ಒಂಜಿ ಕಂಡನಿ ಬಡದಿಗೆ ಒಂಜಿ ಬಾಲೆ ಆಂಡಂದಾಂಡ ಕಂಡನಿ ಎಂಕ್ ಫೋನ್ ಮಲ್ತು ಪನ್ಪೆ ಇಂದೇ ಎನ್ನ ಕೊಂಜಿ ಬಾಲೆ ಆತನು ಎನ್ನ ಬಡದಿ ಕೊಂಜಿ ವಿಶ್ ಮಲ್ಪುಲಿ ಒಂಜಿ ಡೌಟ್ ಮಲ್ಪುಂಡನೆ ವಿಷಯ ಯಾಕಂದ್ರೆ ಎನ್ನ ಬಾಲೆದ ಅಮ್ಮೆ ಎಂಬೇನ ಆಯನ ಅಂಚಿನ ಒಂಜಿ ಪೊಣ್ಣು ಲವ್ ಆಯಲಂದಾಂಡ ಆಯ್ ಜವನ್ ಎಂಕ್ ಫೋನ್ ಮಲ್ತು ಪನ್ಪೆ ಎಂಕ್ ಇಂಚ ಲವ್ ಆತನು ಅಲೆಗ್ ಒಂಜಿ ಈರು ಪನ್ಲೆ ಈ ನಿನ್ನ ಆಯ್ಕೆ ಬಾರಿ ಎಡ್ಡೆ ಉಂಡು ಯಾನ್ ಪಂಡೆ ನಿನ್ನ ಅಲ್ಲ ಮೊಬೈಲ್ ನಂಬರ್ ಕೊರು ಯಾನ್ ಪನ್ಪೆ ಅಂದ್ ಪಂಡ ಅವು ಬೊಡ್ಚಿ ಎನ್ನೆಕ್ ಮಲ್ಪುಲೆ ಯಾನ್ ಅಲೆಗ್ ಮಲ್ಪುವೆ ಅಪಗ ಆಗ ನಮಿತ್ ಡೌಟ್ ಉಂಡು ಅಂದಾಂಡ್ ಅಂಚಾದ್ ಬೈಟಿಗೆ ಬೋಡಾದ ಮಾತ್ರ ಯಾನ್ ಕೆಲವು ಜವನಿರಗಾವಡೆ ಅತ್ತಂದಾಂಡ ಯಾನ್ ಎಡ್ಡೆಡ್ಡೆ ಸಂಘ ಸಂಸ್ಥೆ ಕಂದಾಂಡ ಖಂಡಿತವಾದಲ ಬೈಟು ಕೊರ್ಪೆ ಅವು ಯಾನು ನಮ್ಮ ತುಳುನಾಡು ಪುಟ್ಟಿನೇಕೆ ಎಂಕೆ ಗೌರವ ಯಾನ್ ಬೈಟು ಕೊರ್ಪುನ ಮಲ್ಲತ್ತು ಆಂಡ ಇತ್ತೆ ಇಂಚಿನ ಆತನ ಕೇಂಡ ಒಂಜಿ ಎಲ್ಲೆಲ್ಲೆ ಕಾರ್ಯಕ್ರಮ ಮಲ್ಪುರೆ ಐಕ್ ಬೈಟು ಕೊರ್ಲೇನ್ ಬರ್ಪ ಅಪಕ ಯಾನ್ ದಾದ ಮಲ್ಪೊಡು ಐಕ್ ಬೋಡದೆ ಯಾನ್ ಉಂತಾದ ಪೆರೆ ಐಕ್ ಮಾತ್ರ ನೆರ್ದು ಪೆರೆತ್ತಂದೆ ಬೇತೆ ಎಂಕ್ ಒಯ್ಕ್ಲ ನೆರ್ಪಿಲೆಕ ಯಾನ್ ನಡತದಿಲ್ಲ ಅಜ್ಜಿ ನನ್ನ ದುಂಬಗ ನಡಪುಲ್ಲ ಅಜ್ಜಿ ಎಂಕ್ ನಿಖಲ್ನ ಆಶೀರ್ವಾದ ಎಂಚೊಂಡ ಅಂಚನ ಆ ದೇವರನ ಆಶೀರ್ವಾದ ಸಂಪೂರ್ಣ ಒಪ್ಪಡು ಪಣದು ಯಾನ್ ದೇವೇಡ ನಟ್ಟುನ್ವೆ. ಕಲಾವಿದನ ಬದುಕುಡು ಕೆಲವೊಂಜಿ ಏರುಪೇರು ಆಪುಂಡು. ಅನ ಮಾತ್ರ ನೈತಿಕ ಸ್ಥೈರ್ಯ ಅರೆಗ್ ಉಪ್ಪಾಡು, ದೇವರ್ನಾರೆ ಸ್ಥೈರ್ಯ ಆರು ಕೊರಡು, ನನಾತ್ ಆರು ಕಲಾ ಬದುಕುಡು ಉಪ್ಪಾಡು. ಆರು ಧರ್ಮ ವಿರೋಧಿ ಅತ್ತು. ದಯಪಂಡ ಯಾನ್ ಅರ್ನೆಲ್ಲ ಪಾಕಸಾಲ ಪೋಪೆ. ಆರು ದೇವೆರ ಕೋರ್ನೆರ್ದು ಪಿದೇರು ಬರಡು ನನ್ನ ಒಂಜರೆ ಗಂಟೆದ ಆಗುಂಡು. ಆತ್ ದೇವೆರ್ನ ಮಲ್ಲ ಭಕ್ತಿ, ಭಗವತಿನ ಆರಾಧಕಿ. ಅಂಚನೆ ಹತ್ರ ಅವು ಶಕ್ತಿ ಅರೆನ ದುಂಬುದ ದಿನೊಟ್ಲ ಅರೆನ ಈ ತುಳುನಾಡದ ಏಪಲ ಮಾಣಿಕ್ಯದ ಉಳುಪ್ಪುಲೆ ಪಂಡದು ಎಂಕುಲ್ಲ ಈ ಸಂದರ್ಭ ಪ್ರಾರ್ಥನೆ ಮಲ್ತೊಂದು.